ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂದಲಿಗೆ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ಗೆ ಉಡಲ್ದಿಂಚಿ ಸೊಲ್ಮೇಲು. ಇನಿ ನಮ್ಮ ಪಾಪ ವಿಮೋಚನೆ ಏಕಾದಶಿದ ಕಥೆಯನ್ನು ತೆರೆಯೋಣಗ. ಭವಿಷ್ಯತ್ ಪುರಾಣಡ್ ಭಗವಂತಾಯನ ಶ್ರೀಕೃಷ್ಣ ದೇವಿರ ಬಕ್ಕ ಧರ್ಮರಾಜ ನಡುವೆ ಆತಿನ ಪಾತೆರ. ಒಂಜಿ ದಿನ ಯುಧಿಷ್ಠಿರ ಮಹಾರಾಜರು ಅಮಲಕಿ ಏಕಾದಶಿದ ಕಥೆಯನ್ನು ಬಾರಿ ಪೊರ್ಲುಡು ಎಂಕ್ ತೆರಿಪಾದರು. ಈ ಚೈತ್ರ ಮಾಸದ ಕೃಷ್ಣ ಪಕ್ಷದ ಬರ್ಪಿನ ಪಾಪ ವಿಮೋಚನೆ ಏಕಾದಶಿದ ಕಥೆಯನ್ನು ಎಂಕ್ ತೆರಿಪಾಲೆ ಪಂದು ಶ್ರೀಕೃಷ್ಣ ದೇವೇರ ಯುಧಿಷ್ಠಿರ ಮಹಾರಾಜರ ಕೇನ್ವೇರು. ಅಪಗ ಶ್ರೀಕೃಷ್ಣ ದೇವೇರು ಯುಧಿಷ್ಠಿರ ಮಹಾರಾಜರ ಮಸ್ತು ವರ್ಷದ ದುಂಬು ಲೋಮರ್ಷ ಮಹರ್ಷಿಲು ಈ ಏಕಾದಶಿದ ಕಥೆಯನ್ನು ಮತಾಂತ ರಾಜನಿಗೆ ತೆರಿಪಾದಿತ್ತೇರು. ಈ ಏಕಾದಶಿದ ಪಾಲನೆ ಮಂತನಾಡ ಮನುಷ್ಯರ ಮಂತಿನ ಮಾತಾ ಪಾಪಲು ದೂರಾದು ಜೀವಡ ಮಂತಿನ ದುಷ್ಟ ಅನುಭವಲು ಓ ಇತ್ತನಾಡಲ ದೂರಾದು ಅಷ್ಟಸಿದ್ಧಿಲಿ ತಿಕ್ಕುಣು ಪಂದು ಆರು ಪನ್ಪೇರು. ರೋಮರ್ಷಿ ಮಹರ್ಷಿ ಪನ್ಪೇರು ದುಂಬುದ ಕಾಲಡು ದೇವತೆನ ಕಲ್ನ ಕೋಶಾಧ್ಯಕ್ಷನಂಚಿನ ಕುಬೇರನ ಒಂಜಿ ಚೈತ್ರ ಪನ್ಪಿನ ಒಂಜಿ ವನ ಇತ್ತನು. ಅವು ವನ ಮಸ್ತ್ ವಿಶೇಷವಾಯಿನ ವನ ಆದಿತ್ತನವು. ಆ ವನದ ವಿಶೇಷದಾದ ಪಂಡಂದ ವಸಂತ ಋತು ಎಂಚ ಉಪ್ಪುಣ ವರ್ಷ ಅವು ಇಡೀ ಪಚ್ಚೆ ತುಂಬುದು ಜಿಂಜಿದ ಅಂಚ ಮಸ್ತ್ ವಿಶೇಷವಾದ ಇತ್ತಂಡ ಆ ವನ. ಅಂಚ ವಿಶೇಷವಾಯಿನ ಆ ವನಕ್ಕೆ ಕನ್ಯೇರ್ನಕಲು ಸ್ವರ್ಗದ ಕನ್ಯೇರ್ನಕಲು ಕಿನ್ನೆರೇರು ಅಪ್ಸರೇರು ಗಾಂಧರ್ಯರು ಮುಕ್ಕಳು ಪೂರ ಬರೊಂದಿತ್ತೇರು. ಐಟ್ಲ ವಿಶೇಷವಾದ ದೇವೇಂದ್ರ ಇಂದ್ರೆಲ್ಲ ಬರೊಂದಿತ್ತೇರು. ಬಕ ಒರಿದಿನ ದೇವತೆನಕುಲ ಬರೊಂದಿತ್ತೇರು. ಅಂಚವಾದ ಅಕುಲು ಪೂರ ಬತ್ತದವಳು ಮಸ್ತ್ ಖುಷಿಟ್ ಆನಂದಡ್ ಅಕಲ ಪ್ರೇಮದ ಬಗ್ಗೆ ವಿಚಾರಲು ಪೂರ ಅವಳು ಕುಲೊಂದು ಪಾತೆರೊಂದಿತ್ತೇರು. ಅಂಚ ಆ ಉಪವನಟ್ ಶಿವನ ಪರಮ ಭಕ್ತಿಯನಂಚಿನ ಮೇಧಾವೈ ಪನ್ಪಿನ ಒಂಜಿ ಋಷಿಲು ಆರು ತಪಸ್ ಮಂತೊಂದಿತ್ತೇರು. ಅಂಚ ಆ ತಪಸ್ ಮಂತೊಂದಿತ್ತಿನ ಜಾಗಗ್ ಈ ಸ್ವರ್ಗದ ಅಪ್ಸರನಕುಲು ಬತ್ತದು ಈ ಮೇಧಾವಿನ ತಪಸ್ಸಿನ ಭಂಗ ಮನ್ಪೊಡು ಪಂದು ಮಸ್ತ್ ಪ್ರಯತ್ನಲು ಬರೆಯರು ಸುರುಮಂತೇರಕುಲು. ಅಂಚ ಅಪ್ಸರನೆಕಲ್ನೆಟ್ ಮಂಜುಘೋಷ ಪನ್ಪಿನ ಒಂಜಿ ಅಪ್ಸರೆ ಒಂಜಿ ಹಠಟ್ ಮೇಧಾವಿನ ತಪಸ್ಸನ್ನು ಎಂಚಾಂಡಲ ಮಂತು ಭಂಗ ಮನ್ಪೊಡು ಪಂದು ಆಲು ನಿಶ್ಚಯ ಮಂತಲು. ಅಂಚಾದ ದಾದ ಮನ್ಪೊಡು ಪಂದು ಆಲು ಯೋಚನೆ ಮಂತೊಂದು ಆ ಮೇಧಾವಿ ಮಹರ್ಷಿನ ಆಶ್ರಮದ ಬರೀಟೆ ಒಂಜಿ ಸುಂದರವಾಯಿನ ಒಂಜಿ ಕುಟೀರನ್ನು ನಿರ್ಮಾಣ ಮಂತದ್ದು ಅವಳು ತನ್ನ ಪೊರ್ಲುದ ಕಂಟಡ್ ಒಂಜಿ ಪದ್ಯಪನೆಯರ ಶುರು ಮನ್ಪೊಲಾಲು. ಅವೇ ಪೊರ್ತುಗು ಶಿವನ ಶತ್ರುವಾಯಿನಂಚಿನ ಕಾಮದೇವ ಆರು ಕಾತೊಂದಿತ್ತರಿಗೆ ಆರು ಈ ಮೇಧಾವಿನನ್ನು ಎಂಚಾಟ್ಲ ಮಂತು ಸೋಪಾಡು ಪಂದು ಆರ್ಲ ಪ್ರಯತ್ನ ಬರೊಂದಿತ್ತರಿಗೆ. ನಿಕ್ಕ ಕಾರಣದಾದ ಪಂಡನಾಡ ಶಿವದೇವೇರು ಆನೆ ಕಾಮದೇವೇರನ್ನು ಸುಟ್ಟು ಬೂದಿ ಮಂತದೇರು. ಅಂಚಾದು ಐತ ಪಗೆಯನ್ನು ತೆರಿಪಾಡು ಪಂದು ಆರು ಕಾತೊಂದಿತ್ತರಿಗೆ. ಅಂಚಾದು ಈ ಮೇಧಾವಿನ ಶರೀರನ ಪ್ರವೇಶ ಮಂತದ್ದು ಎಂಚಾಡ್ಲ ಸೋಪಾಡು ಪಂದು ಆರು ಕಾತೊಂದಿತ್ತರಿಗೆ. ಆಂಡ ಈ ಕತೆ ಇಂಚ ಬರ್ಪುಂಡು ಆಂಡ ಪನ್ಪೇರು ಶಿವಡ ಪಗೆ ತೀರ್ಪಾಯರ ಸಾಧ್ಯ ದಯಪಂಡ ಶಿವದೇವೇರು ಮಲ್ಲ ಪೋಷದಾರು ಅಂಚಾದ ಅರ್ನಡ ಪಗೆ ತೀರ್ಪಾಯರ ಸಾಧ್ಯಜ್ಜಿ ಪಂದು ಒಂಜಿ ಕಡೆ ಉಂಟು. ಆಂಡ ಈ ಕತೆಟ್ ಇಂಚ ಬತ್ತಿನಿರ್ದೋಸ್ಕರವಾದ ಕಾಮದೇವೇರ್ಲ ಅರೇನು ಕಾತೊಂದಿತ್ತರಿಗೆ ಎಂಚಾಂಟ್ಲ ಮತ್ತು ಸೋಪಾವಡು ಪಂದು. ಕಾಮದೇವೇರು ಈ ಮೇಧಾವಿನ ಪ್ರತಿರೂಪ ಶರೀರಡ್ ಪ್ರವೇಶ ಆಯಿ ಕೂಡಲೇ ಆರು ಕಾಮದೇವರ ಲೆಕ್ಕ ತುಯ್ಯರೆ ತೋಜುವರಿಗೆ. ಅಂಚನೆ ಆ ಪೊರ್ತುಗು ಮಂಜುಷಾ ಪನ್ಪಿನ ಅಪ್ಸರೆಲ್ಲ ಅವಳು ಎದುರುಗು ಬರ್ಪೇರು. ಅಂಚ ಎದುರು ಬತ್ತಿ ಕೂಡಲೇ ಅಲೆಂತೂದು ಈ ಮೇಧಾವಿ ಋಷಿಲು ಮರ್ಲಾದು ಶಿವನ ಉಪಾಸನೆ ಬುಡ್ದು ಶಿವನ ತಪಸ್ಸು ಮನ್ಪುನೇನು ಬುಡ್ದು ಅಲ್ಲನ ಪಿರೋಡೆ ಪೋಯರೆ ಶುರು ಮನ್ಪೇರು. ಅಂಚ ಸ್ತ್ರೀ ಸಂಗಡ ಎತ್ತೋ ವರ್ಷ ಪಂಡ ರಾತ್ರಿ ಪಗಲಿಜ್ಜಂದೆ ಎತ್ತೋ ವರ್ಷಲ ಕಾಮಕ್ರೀಡೆಡ್ ಅಕುಲು ಇತ್ತೇರು ಪಂದು ಉಂಡು ಈ ಕತೆಟ್. ಅಂಚ ಮೇಧಾವಿ ಋಷಿನ ಅಧೋಪತನ ಆಂಡ್ ಎತ್ತೋ ವರ್ಷ ಮುಂಡೆಟ್ಟ ಅಕುಲು ಒಟ್ಟಿಗೆ ಇತ್ತಿನಕುಲು ಈ ಮಂಜುಷಾಗ್ ಆಪುಂಡು ನನ್ನ ಯಾನು ಬೆರ್ನ ಅಧೋಪತನ ಆತಂಡು ಎಂಚಾಂಡ್ಲ ಮಂತ್ ಯಾನು ಸ್ವರ್ಗಲೋಕಗೂ ಪೋಡು ಪಂದು ಆಲು ಯೋಚನೆ ಮನ್ಪಲ್. ಅಂಚ ಆಲು ಋಷಿಟ ಪನ್ಪಲ್ ಎಂಕ್ ಸ್ವರ್ಗಲೋಕಗೂ ಪೋಯರೆ ಎಂಕ್ ಅನುಮತಿ ಇರು ಕೊರ್ಲೆ ಪಂದು ಆಲ ಕೇನ್ವರ್. ಅಪಗ ಮೇಧಾವಿ ಋಷಿಲು ಪನ್ಪೇರಿಗೆ ಈ ಬಯ್ಯದ ಪೊರ್ತುಗು ಬೈದಿನತ ಇನಿ ರಾತ್ರಿ ಇತ್ತದ ಎಲ್ಲ ಕಾಂಡೆ ಪೋಲ ಪಂದು. ಅಂಚ ಮಂಜುಘೋಷಗ್ ಕೂಡ ಪೋಡಿಗೆ ಶುರು ಅಪ್ಪು ನನ್ನ ಬೇರು ಶಾಪ ಮಿನಿ ಕೊರ್ಪೇರ ಪಂದು ಐಕಾಲು ಕೂಡ ಒಂತೆ ವರ್ಷ ಇರ್ಪಾರೆ. ಅವು ವರ್ಷ ಏತು ಕರಿಯುಂಡು ಪಂಡಂದಾಂಡ 57 ವರ್ಷ 9 ತಿಂಗಳು 3 ದಿನ ಈತ್ತು ವರ್ಷ ಕರಿಯುಂಡು ಆಂಡಲ ಈತೆ ಒಂತೆ ಪೊರ್ತು ಇತ್ತಿಲಕ ಆ ಋಷಿಗೆ ಆ ಒಂದು ಪುಂಡು ಖಾಲಿ ರಾತ್ರಿ ಅದು ಪಗೇಲ ಐನಾತ್ರೆ ಅಂಚೆ ಏನೊಂದು ಪುಂಡು ಆ ಋಷಿಗೆ.
ಅಂಚ ಮಂಜುಘೋಷ ಪುನಃ ಅರಡಪೋದು ಅನುಮತಿ ಕೇನ್ವೇರು ಎಂಕ್ ಇಲ್ಲಗ ಸ್ವರ್ಗಗುಲೋಕ ಪೋಡು ಪಂದು ಅಪಗನಗ ಆ ಋಷಿ ಮೇಧಾವಿ ಋಷಿ ಪನ್ಪೇರು ಇತ್ತು ಕಾಂಡೈನ ಹತ್ರ ಒಂತೆ ಪೊರ್ತು ಇತ್ತದು ಪೋಲ ಪಂದು ಅಪಗ ಅಪ್ಸರೆ ಪನ್ಪೇರು ಈರಿ ಏತು ಪೊರ್ತುಂದು ಪನ್ಪೇರು ಏತ್ತು ವರ್ಷ ಇತ್ತಾರೆ ಎನ್ನೊಟ್ಟಿಗೆ ಎನ್ನ ಸಂಗಟ ಏತು ವರ್ಷ ಇತ್ತಾರೆ ಇರೆಗ್ ಆ ಪೊರ್ತು ಪೋಯಿನ ಇರೆಗ್ ಪರಿಜ್ಞಾನ ಉಂಡ ಪಂದು ಕೇನ್ವಲ್ಲ. ಈ ಶಬ್ದ ಕೇಣಿ ಕೂಡಲೇ ಋಷಿಗೆ ಹೊರಣ ಎಚ್ಚರ ಹಾಪುಡು. ಎಚ್ಚರಾದ ತೂಪೇರು ಎನ್ನ ಅಮೂಲ್ಯವಾಯಿನ ವಸ್ತು ಪಂಡ ಈ ವರ್ಷ 50 ವರ್ಷ ಒಂಜಿ ಕಾರಣ ಇಜ್ಜಂದೆ ಈ ವೇಸ್ಟ್ ಆಂಡತ ಪನ್ಪಿನ ಅರೆಗ್ ಗೊತ್ತಾಂಡು. ಎನ್ನ ಜೀವನದ ತಪಸ್ಸು ಜೀವನ ರಡ್ಡೆಲ್ಲ ಹಾಳುಮಂತ ಅಂಚ ಮೇಧಾವಿ ಋಷಿಗೆ ಕೋಪ ಬತ್ತು ಕಣ್ಣು ಪೂರ ಕೆಂಪಾಪುಣು. ಕೆಂಪಾದು ಮಂಜುಘೋಷನು ತೂಪೇರು. ಮಂಜುಘೋಷನ್ ತೂದು ನಿಕ್ಕ ಧಿಕ್ಕಾರ ಪಂದು ಆರ ನೆರ್ಪೇರು. ನೆಡ್ದು ಈ ಎನ್ನ ರಾಕ್ಷಸಿಲಕ್ಕೆ ನನ್ನ ವರ್ತನೆ ಮಂತ ಎನ್ನ ತಪಸ್ಸನ್ನು ಪೂರ ಹಾಳು ಮಂತದ ಈ ರಾಕ್ಷಸಿಯಲ್ಲ ಪಂದು ಆರು ಶಾಪ ಕೊರ್ಪೇರು. ಋಷಿಡ್ದು ಶಾಪದೆತ್ತೊಂದಂಚಿನ ಮಂಜುಘೋಷ ಆಲ್ಪನ್ಪಲ್ ಈತ್ ಕಠೋರವೈನ ಶಾಪನ ಈರು ಕೊರೆಯರ ಬಲ್ಲಿತ್ತನು. ಈ ಶಾಪನ ಇಂಕ್ ಪಿರದೆತ್ತೊಲ್ನೆ ಈತ್ತು ವರ್ಷ ಯಾನ್ ಎನ್ನೊಟ್ಟಿಗೆ ಈರು ಇತ್ತದು ಎಂಕಿ ಇಂಚಂದ ಶಾಪ ಕೊರಿಯರತ ಅನ್ಪಂದು ದಯಮಂತ ಎನ್ನ ಈ ಶಾಪನ ಪಿರದೆತ್ತೊಲ್ನೆ ಎಂಕಿ ಶಾಪದ ವಿಮುಕ್ತಿ ಕೊರ್ಲೆ ಪಂದು ಆಲು ಕೇನ್ವಲ. ಅಪಗ ಮೇಧಾವಿ ಮಹರ್ಷಿ ಪನ್ಪೇರು ದೇವಿ ಯಾನ್ ಇತ್ತು ವರ್ಷ ಮಂತಿನ ತಪಸ್ಸನ್ನು ಪೂರ ಹಿ ಆಳು ಮಂದದ ಅಂಚದು ಯಾಂದಾದ ಮನ್ಪುನು ಆಂಡಲ ನಿಕ್ಕೊಂಜಿ ಶಾಪ ವಿಮೋಚನೆ ಉಪಾಯನ ಪನ್ಪೆ ಅಂದಾರ ಪನ್ಪೇರು. ಚೈತ್ರ ಮಾಸದ ಕೃಷ್ಣ ಪಕ್ಷದ ಬರ್ಪಿನ ಅಂಚೆಂದ ಪಾಪ ವಿಮೋಚನೆ ಏಕಾದಶಿ ಋತನ ಪತ್ತಲ. ಈ ಋತನ ಪತ್ತನಾಂಡ ನಿಕ್ಕ ತಿಕ್ಕಿನ ಪಾಪ ಪಿಶಾಚಿ ಯೋನಿಡ್ದು ನಿಕ್ಕ ಮುಕ್ತಿ ತಿಕ್ಕುಡು ಪಂದ ಆರು ಪನ್ಪೇರು. ಅಂಚ ಈತ ಪಂದು ಮೇಧಾವಿ ಮಹರ್ಷಿ ತನ್ನ ಅಪ್ಪಾಯಿನಂಚಂದ ಚಾವನೆ ಋಷಿನ ಆಶ್ರಮಗೂ ಪೋಪೇರು. ಅಂಚ ಈ ಮಗನ ತೂದು ಋಷಿಗೆ ಮಸ್ತ್ ಬೇಜಾರಾಪುನು ಎನ್ನ ಮಗೆ ಇಂಚಾಯತ ಪನ್ಪಿನ ಪಂದು ಅಂಚದು ಅಪ್ಪ ಪನ್ಪೇರು ಮೇಧಾವಿ ಋಷಿಡ ಅತ್ತು ಒಂಜಿ ರಾತ್ರಿದು ಪಗೆಲಿಡ್ದೋಸ್ಕರವಾದ ನಿನ್ನ ಶಕ್ತಿನ ಪೂರ ಈ ಕಳೆಯೊಂಡತ ಅಂತ ಪಂದಾರು ಪನ್ಪೇರು ಚಾವನೆ ಋಷಿ. ದೇನು ಕೇನ್ನ ತನ್ನ ಮಗೆ ಮೇಧಾವಿ ಋಷಿಲ್ ಪನ್ಪೇರು ಎನ್ನ ದೌರ್ಭಾಗ್ಯಡ್ ದಾದ ಪನ್ಪಿನಿ ಎನ್ನ ಅಪ್ಸರೆಡ್ ದಾದ ಅಪ್ಸರನ ಸಂಗಮ ಅಂತದು ಎನ್ನ ಶಕ್ತಿಲು ಪೂರ ಪೋಂಡು ಎಂಕೊಂಜಿ ಮಲ್ಲ ಪಾತಕ ಪಂಡ ಒಂಜಿ ಮಹಾ ಪಾಪ ಇಂಕ ಮಂತಿನ ಇಂಕೊಂದು ಪ್ರಾಯಶ್ಚಿತ್ತ ಉಂಡು. ಈ ಪಾಪಗ ಪ್ರಾಯಶ್ಚಿತ್ತದಲ್ಲ ಉಂಡ ಪಂದ ನಪ್ಪಡ ಕೇನ್ವೇರು. ಅಪ್ಪಗ ಅಪ್ಪ ಪನ್ಪೇರು ನೆಕ್ಕು ಒಂಜಿ ಪ್ರಾಯಶ್ಚಿತ್ತ ದಾಯ ಪಂಡಂದಾಂಡ ಚೈತ್ರ ಮಾಸಡ ಬರ್ಪಿನ ಕೃಷ್ಣ ಪಕ್ಷದ ಬರ್ಪಿನ ಪಾಪ ವಿಮೋಚನೆ ಏಕಾದಶಿ ವೃತನ ಪತ್ತಲ ನೆಟ್ಟು ನಿಕ್ಕು ಪಾಪಡ್ದು ನಿಕ್ತು ವಿಮುಕ್ತಿ ದಿಕ್ಕುನ್ ಪಂದಾರ್ನ ಅಪ್ಪ ಪನ್ಪೇರು. ಅಂಚ ಅರ್ನ ಅಪ್ಪನ ಪಾತೆರಕ್ಕೆಂದು ಮೇಧಾವಿ ಮಹರ್ಷಿ ಮಸ್ತ್ ಉತ್ಸಾಹದ ಮತ್ತು ಕಠೋರಡ್ದು ಆ ವೃತನ ಪತ್ವೇರು. ಆ ವೃತನ ಪತ್ತದು ಅರೆಗ್ ಮಾತಾ ಮಂತಿನ ಪಾಪಲು ದೂರ ಆಪುಂಡು. ಅವೇ ಪೊರ್ತುಗು ಮಂಜುಘೋಷ ಪನ್ಪಿನ ಅಪ್ಸರೆಲ್ಲ ಈ ವೃತನ ಪತ್ತದು ಪಿಶಾಚಿ ಯೋನಿಡ್ದು ಮುಕ್ತಿ ತಿಕ್ಕದು ಅರ್ನ ನಿಜ ರೂಪ ತಿಕ್ಕುನು. ನಿಜ ರೂಪ ತಿಕ್ಕದು ಅಲ್ಲಿ ಸ್ವರ್ಗಗೂ ಪೋಪಾಲು. ಅಂಚ ಈ ಕಥೆನು ಲೋಮರ್ಷ ಋಷಿಲು ಮತಂತ ರಾಜಗೆ ತೆರಿಪವೇರು. ಈ ಏಕಾದಶಿ ಋತನ ಏರ್ಪುರ ಪತ್ವೇರ ಅಕಲ ಮಾತಾ ಪಾಪಲು ದೂರ ಆಪುನು. ಬಕ ಈ ಏಕಾದಶಿ ದಾನಿ ಅದ ಮಹಾತ್ಮೇನು ಈ ಏಕಾದಶಿದ ಕಥೆನ ಕೇನುನ್ನಾಂಡ ಬಕ ಶ್ರವಣ ಕೀರ್ತನೆ ಪೂರ ಮಂತನಾಂಡ ಭಜನೆ ಕೀರ್ತನೆ ಪೂರ ಮಂತನಾಂಡ ಶಾಸ್ತ್ರ ಗೋದಾನ ಮಂತಿನ ಪುಣ್ಯಲ ತಿಕ್ಕುಂಡು. ಈ ಒಂಜಿ ಋತಡ್ದು ಪತ್ತನಾಂಡ ಭ್ರೂಣ ಹತ್ಯೆ, ಬ್ರಹ್ಮಹತ್ಯೆ, ಮದ್ಯಪಾನ, ಪರಸ್ತ್ರೀ ಸಂಘದೋಷ ಬಕ ಗುರು ಪತ್ನಿಯರ ಸಂಗಡ ಮಂತಿನ ಮಹಾಪಾಪಲು ಇತ್ತನಾಂಡಲ್ಲ ಅವು ನಾಶ ಆಪುಂಡು ಪಂದು ಉಂಡು. ಈ ಋತನ ಕ್ರಮ ಪ್ರಕಾರ ಆದ ಪತ್ತನಾಂಡ ಮಾತಾ ಪಾಪಲು ದೂರ ಆದ ಭಗವಂತನ ಕೃಪೆಗೆ ಪಾತ್ರವಲ್ಲಿ. ಅಂಚದು ಎಲಂಜಿ ಬರ್ಪಿನ ಈ ಏಕಾದಶಿನ ನಮ್ಮ ಮಾತೆಲ್ಲ ಪತ್ತಗ ಭಗವಂತನ ಕೃಪೆಗೆ ಪ್ರಾರ್ಥರಾಕ. ಹರೇ ಕೃಷ್ಣ.